Yang deh urci, ingat deh, urci. Nah, ya, nggak. Atat irunji, anjir deh. Ah, boleh. Ada yang ini. Bindo.
ಜಾಗಡು ಹಬ್ಬಗದಾರಗ ಸುರು ನೆಲೆಯಾತಿ ಜಾಗ ಪಂಡ ಮೈಸೂರು ಅರಸೇರಿ ದಂಡಪೋತೊಂದು ಮುಲ್ಪ ಲಡಾಯಿಗೆ ಬಡಕಾಯಿ ರಾಜ್ಯಗೂ ಪೋಪಿಂಚಿ ಪೊರ್ತುಡು ಆರ್ನ ಸೈನ್ಯ ಮನ್ನಿ ಮಾರ್ಬಲ ಸರ್ವಲ ನೆಕೆ ಮಾಯಾಪುನಿಗೆ ಮಾಯಾ ಎಂಚಿ ಪೊರ್ತುಡು ಈ ಲಡೆ ಜನ ಕಡ ಪುರ್ದು ಕೇನಾಗ ಅಂತ ಪ್ರಾಯದಾಕಲು 2 ಜನ ಇತ್ತೇರಿಗೆ ಇಬ್ಬರು ಕಲ್ಲಿಗೆ 2 ಕಡೆಟ್ಟು ಪೂಪಾಡೊಂದು ಬರ್ಪ ಬಂದದ್ದು ಪಂಡೇರಿಗೆ ಹಾಕಿ ಅವೆಂತುದು ಮೈಸೂರು ಅರಸೇರಿ ಬರ್ತದೆ ಆಟ ವಿಚಾರ ಮಲ್ಪುಂಚಿ ಪೊರ್ತುಡು ಆ ಜಾಗಡ ಅಕಲ್ಲ ವಿಚಾರ ಮಲ್ಪುಂಚಿ ಪೊರ್ತುಡು ಅಕಲು ಇಂಚಂಚ ಎಂಕುಲು ಮಲ್ತೊಂದುಲ್ಲ ಒಂದು ವಿಷಯ ಕೊರಿಯರು ಅಂಚೆನೆ ಅರಸೇರಿ ಇತ್ತದು ಪ್ರಾರ್ಥನೆ ಮಾಡ್ತೇರು ಎನ್ನ ಸೈನ್ಯ ಮನ್ನಿ ಮಾರ್ಬಳ ತೋಜು ಬರ್ತದೆ ಯಾನ ಲಡಾಯಿಡು ಬಡಕಾಯಿ ರಾಜ್ಯವು ಹೋದು ಗೆಂದದು ಪಿರ ಬರ್ತದೆ ಅಂದ ನೆಕ್ ಐಕೈಕ ತಕ್ಕ ಸ್ಥಾನಮಾನ ಮಲ್ತು ಕೊರ್ಪಾನ ಆ ಪ್ರಕಾರ ಆರ್ನ ಸೈನ್ಯ ಪೂರ ತೋಜು ಬರ್ಪುನು ಆರು ಬಡಕಾಯಿ ರಾಜ್ಯವು ಹೋದು ಲಡಾಯಿಡು ಗೆಂದದು ಪಿರ ಬರ್ಪೇರು ಪಿರ ಬತ್ತಿನಕುಲು ಆರು ಆ ಕಲ್ಲಿಗೆ ಪೂಪಾಡ ಅಂತೀನಿ ನೋಟ ನಿಮಿತ್ತ ತಿರುವನ್ನಾಗ ಹಬ್ಬಗದಾರಗ ಅಂತ ತೋಜಿದು ಅಕಲೇನು ಅಲ್ಪ ಪ್ರತಿಷ್ಠಾಪನೆ ಮಲ್ತದೆ ಅಂಚೆನೆ ಅಕಲ್ನ ಕೈತಾಳ್ದು ಅರಸುಲ್ಲ ಎಲ್ಲ ಐವೇರು ಸತ್ಯಲ್ಲ ಉಳ್ಳೇರು ಬಂದ ರೀತಿಲಿ ಅಕಲೆಗೆ ಸ್ನಾನ ಚಾವಾಡಿ ಮಲ್ಪಾದು ಅಂಚೆನೆ ಐಕೆ ಆಲಡೆ ಆವಡು ಬಂದ ರೀತಿಲಿ ಮಿಕ್ಕದ ಎತ್ತರ ಜಾಗಡು ಗುಡ್ಡೇರು ಅಲ್ಪ ಎದುರು ಮೇಟು ಆಲಡೆ ನಿರ್ಮಾಣ ಮಲ್ತದೆ ಅಲ್ಪ ಬೆಮ್ಮೆರೆಣ್ಣು ಅಂಚೆನೆ ಹಬ್ಬಗದಾರಗನು ಅಂಚೆನೆ ಪರಿವಾರ ಐಕೆ ಸಂಜೆನೆ ಪರಿವಾರ ಶಕ್ತಿಲೇನು ಪೂರ ಅಲ್ಪ ಪ್ರತಿಷ್ಠಾಪನೆ ಮಲ್ತದೆ ಆರು ಅಲ್ಪೊರ್ದು ಮುಲ್ಪೊರ್ದು ಆರು ಮೈಸೂರು ಪಿರಬೋಪೇರಿಗೆ ಆ ಪುರ್ತುಡು ಹಬ್ಬಗದಾರಗ ಅಮೃತ ಪಡಿಕೊಂಡ ನೈವೇದ್ಯವು ಬಣ್ಣದು ಎದುರದ ಬಾಕಿ ಮಾರ್ಕೊಂಡವನು ಉಂಬಳಿ ಬುರ್ತಿಯರಿಗೆ ಇರುವ ಸಂಜೆ ಜಾಗ ಮೂಳು ಅಕಾಲ್ನ ಪುದಾರ್ಡು ಮಲ್ದೇರು ಅಲ್ಪ ಆಲಡೆ ಮಲ್ದಿನ ಅಲ್ಪ ಬ್ರಹ್ಮಸ್ಥಾನ ಮಲ್ದಿನ ಅಲ್ಪ 35 ಸೆಂಚ್ ಜಾಗ ಅಕಾಲ್ನ ಪುದಾರ್ಡು ಮಲ್ಪೋರಿ 22 ಎಕರೆ ಜಾಗ ಐತೆ ವಿನಿಯೋಗದ ಖರ್ಚಿಗೆಂದು ಮುರ್ದು ಕೊಡ್ತೀರಿಗೆ ಆ ರೀತಿಲಿ ಮುಲ್ಪದ ಕಟ್ಟಕತ್ತಲೆ ಅಲ್ತಿರ್ದು ಪಕ್ಕ ಜೈನ ವಂಶ ಸೇರಿ ಮುಂದುವರಿಸೊಂದು ಹೋಗ್ತೇರಿ ಅಂಕುಲು ನಿರ್ವಂಶ ಅನಾಗ ಎಂಕಲ್ನ ಕುಟುಂಬ ಒಕ್ಕೆತ್ತಿರಿ ಕುಲ ಅಕುಲು ತಯಾರಾಪೇರು ಅಕುಲು ತಯಾರಾದ ಅವೇನು ಮುಂದುವರಿಸ್ಕೊಂಡು ಹೋಗ್ತೇವೆ ಅವು ಒಂಜಿ ವರದ ಒಂಜಿ ಪಾಲು ಅಕುಲ ನಿರ್ವಂಶ ಅನಾಗ ಒಂಜಿ ಪೊನ್ನಣ್ಣ ಒಂಜಿ ಆನಣ್ಣ ಪೆರ್ರ ಉಲ್ಯ ಗುತ್ತುದು ಕೊಂಡತ್ತದು ಈ ಜಾಗಡು ದತ್ತೋಗು ಬರ್ತದೆ ಆನಾಗ ಗಡಿ ಮಲ್ತದೆ 16 ವರ್ಷ ಪ್ರಾಯಡು ಪೊನ್ನಾಗ ಯಜಮಾನಿಗೆ ಕೊರ್ದು ಫಲಿಗೆ ಮುಲ್ಪದ ಸರ್ವ ವಿನಿಯೋಗದನ್ನು ನಡಪಡ ಒಂದು ಆರು ಪೊನ್ನಣ ನೆಟ್ಟು ನಡಪಡ ಒಂದು ಗೋಪುನಿಗೆ ದೈವೋಗು ಮಧು ಸಮೇತ ಆರು ಸೆರಂಗಡ್ಡ ಬರ್ತದೆ ಮುಗಂಟೇರಿ ಉಂಟದು ಮಧು ಸಮೇತ ಬಂತೇರಿಗೆ ದೈವೋಗು ಮೆಗ್ಗಿಯಾಗಿ ಪನಿಯರೆ ಅಸಾಧ್ಯ ನೀಡಿದಾತಾರೆ ಆ ರೀತಿಯಲ್ಲಿ ದುಂಬುಗು ನಡತೊಂದು ಹೋತುಂಡು ಅಲ್ತ ಪಕ್ಕ ಕಾಲಾನು ಬಾಗೋಡು ತಾನೇ ಹಾಕೊಂಡು ಬಂಡ ಎಂಕಲ್ನ ಹಿರಿಯ ಹಾಕಲು ಇನ್ನೇನು ಪೂರ ಪಾರುಪೆಡ್ಲು ಪಾಡ್ದು ವಿನಿಯೋಗಗಳು ಪೂರ ಉರಿದೆ ಖಾಲಿ ಒಂಜಿ ಹಬ್ಬಗದಾರಗನ 1,000 ಅಮೃತ ಪಡಿ ನೈವೇದ್ಯ ಮಾತ್ರ ನಡತೊಂದು ಉಪ್ಪುಂಡು 1993 ಬೊಕ್ಕ ದಾನ ಎಂಕೊಂಜಿ ಜ್ಞಾನ ಕೊರಿಯರು ಇಡೀ ಕುಟುಂಬ ಸಂಸಾರವನ್ನು ಗ್ರಾಮ ರಾಜ್ಯವನ್ನು ಪತೊಂದು ಬ್ರಹ್ಮಸ್ಥಾನದ ಕೆಲಸ ಕಾರ್ಯಗಳು ಅಷ್ಟಮಂಗಲ ಪ್ರಶ್ನೆ ಅಂಚನೆ ಬಾಕಿತ್ತಿನ ಇತರ ಕೆಲಸ ಕಾರ್ಯಲೇನು ಪೂರ ಕುಡುಪು ತಂತ್ರಧಾರ ಎನ್ನುವುದು ಮುದಿ ಒಂದು ಪಯ್ಯನೂರು ಅಚ್ಚಮವೀಡು ನಾರಾಯಣ ಬುಧವಾಲ್ನ ಅಷ್ಟಮಂಗಲ ಪ್ರಶ್ನೆ ಲೆಕ್ಕ ಪ್ರಕಾರ ಮುಲ್ಪಾದ ಬಾಕಿತ್ತಿನ ಕೆಲಸ ಕಾರ್ಯಲೇನು ಮುಂದುವರಿಸೊಂದು ಪೋತುಂಡು ಅಕಲು ಮಲ್ಪಾದೇರು ಆ ಒಂದು ಪೋತುಂಡು ಮರಣಿ 18 ಹೊರ ಸ್ವಲ್ಪ ತಾಜೆಟ್ಟು ನಾಗಮಂಡಲ ಹಾಕೊಂಡು ಅಲ್ಪ 18 ಕೂಡ ನಾಗಮಂಡಲ ಬ್ರಹ್ಮ ಕಲಶ ನಾಗಮಂಡಲ ಮುಲ್ಪದ ಸರ್ವ ಜೀರ್ಣೋದ್ಧಾರ ಲಾಂಡೆ ಮತ್ತೆ ಸ್ವಲ್ಪ 7 ಇಂಚಿ ಮುಲ್ಪ ದೈವಲ್ನ ನೇಮೋತ್ಸವಗಳು ನಿರಂತರ ನಡತೊಂದುಂಡು ಅಕುಲು ಮಲ್ಪ ಒಂದು ಉಲ್ಲೇರಿ ಎಂಕುಲು ಮಲ್ಪುಂಡಾತಿ ದೈವಗಳು ನಾಗಬಿಮ್ಮೇರಿ ನಾಗದೇವಿಯರು ಒತ್ತಟ್ಟಾದ ಒಟ್ಟುಗಾದ ಅಕುಲು ಮಲ್ಪ ಒಂದು ಉಲ್ಲೇರಿ 5 ನಡತೊಂದುಂಡು ಈಜು